ಮೂಲು 𝗘𝗩𝗘𝗡𝗧𝗏 𝗪𝗑𝗡𝗑 ಬೆನೊಡು ಪಂದ್ ಪನ್ಪುನಕುಲು 𝗪𝗑𝗡𝗑 ಬೆನ್ಪೇರು ಬೊಕ ಕೆಲವೇರು ಎನ್ನ ಗುರ್ತದಕುಳ್ಳಕ್ಕೆ ಇನ್ನೊರಿಗೆ ಆಲು ಏರೊಟ್ಟಿಗೆ ಪೋಪುನು ಅವು ಏರು ಆನ್ ಬರ್ಪೆಕೆತ ಏರವು பொண்ணுలకు దాదా పనిపడ గర్ల్స్ నీకులేకి ఏరు దాదాలా పన్నాడు యూ నో యువర్ సెల్ఫ్ నీకులే ಗೊತ್ತು నీకు దాదా పన్నది నీకు తప్పు సాదిరి పోందుల నీకు సరి సాదిరి పోందుల పని నీకులే ಗೊತ್ತು ಸರಿ ಸಾದಿರು ಪೋಂದುಪ್ಪುನಾಗ ನಿಕ್ಲಿಗೆ ತಪ್ಪು ಸಾದಿರು ಪೋಂದುಲಲು ಪಂದ ನಿಕ್ಲಿಗೆ ಪೋಟ್ರೆ ಮಂತು ಅಂತು ನಿಕ್ಲೆ ಬಗ್ಗೆ ಅಪವಾದ ಮಂತು ಅಂತುಂಡ ದಾಲೆಜ್ಜಿ ನಿಕ್ಕಲ್ ನಮ್ಮನ ದೇವೇರು ಪಂದಂಚುಂಡು ಅರೆಕಾಯಿ ಮುಗಿಲೆ ಏರಾಯಿ ನೆಕ್ಕಲ್ ಇಂಕ್ಲಿಗೆ ಈ ನಮ್ಮನೆ ಮಂತೊಂದುಲ್ಲೇರ ಈಯೇ ತೂವೊಂದು ದೇವೇರೆ ಪಂದಲ್ ಇರಾಣಲ್ಲ ಮದ್ಮೆ ದಿಪ್ಪಡಿ ಮದ್ಮೆ ಯಾವ ದಿಪ್ಪಡಿ ನಿಕ್ಲಿಗೆ ಏರಾಣಲ್ಲ ಮೂಜಿನದ ಜನಕಲ್ಲಿ ಬರ್ತದೆ ನಿಕ್ಕಲ್ನ ಕ್ಯಾರೆಕ್ಟರ್ ಮಿತ್ತು ಬಿರಿಯಲ್ಲಿ ತೋರಿಸ್ಕೊಂಡ್ಲೇರ ಪಂದು ಪನ್ನಾಗ ಇಂಚಕ್ಕೆಲ್ಲ ಈ ಸರಿ ಉಲ್ಲ ನಾ ಪಂದಕ್ಕೆಲ್ಲ ಎನ್ನ ಬೇಲೆ ಅದು ಹೋಸ್ಟಿಂಗ್ ಮಂತದು ಬಂಗವತ್ತದು ಬೆಂದಿದು ಬರ್ತೀನಿ ಚೀಪ್ ಮೆಂಟ್ಯಾಲಿಟಿ ಪಂಡ ಥೂ ದೇವರೇ ಅವು ಜವನಿಗೆ ಪರಬೇರೆಗೆ ಜಾಸ್ತಿ ಆಮರ್ಲಿ ನಿಕ್ಕಲ್ ಸರಿ ಸಾದಿರು ಪೋಂದುಲರು ಬಂದು ಪನ್ನಾಗ ನಿಕ್ಲ ಬಗ್ಗೆ ಬೊಡ್ಚನ್ನ ಪಂಡ ಜಸ್ಟ್ ಥಿಂಕ್ ದಟ್ ಅಕ್ಲಿಗೆ ನಿಕ್ಲಿಂತು ನಂಜಿ ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ 𝗕𝗩𝗘𝗡𝗎𝗪 ಸೊ ಈ ವ್ಲಾಗ್ಗೆ ಮಾತ್ರ ವೆಲ್ಕಮ್ ಬಂತಂದಿಲ್ಲ ಸೊ ಟಾಪಿಕ್ ದಾದಾಪನ ಆಲ್ರೆಡಿ ಗೊತ್ತು ನಿಕ್ಲಿಗೆ ಆ್ಯಂಡ್ ರೀಸೆಂಟ್ ಅದೊಂದು ಪೋಲ್ ಪಾಡ್ದಿತ್ತೆ ಪಂಡ ಮೂಜಿ ಆಪ್ಷನ್ ಕೊಟ್ಟು ಚೂಸ್ ಮಾಡ್ಲಿಕ್ಕೆ ಬಂದದ ಇಟ್ ಮಸ್ತ್ ಜನ ಲಾಸ್ಟ್ ಆಪ್ಷನ್ ಚೂಸ್ ಬಂದರು ನಮ್ಮ ಬಗ್ಗೆ ಪಿರಿಯೋಡು ಪಾತ್ರ ದಾದ ಆನ್ಸರ್ ಕೊರೋಡು ಬಂದಂದು ಸೊ ಯಾ ನಾ ಮೂಜಿ ಟಾಪಿಕ್ ಇನ್ನು ಏನು ಕವರ್ ಬಂದಿಲ್ಲ ಒಂಜಿ ನಮ್ಮ ಬಗ್ಗೆ ಇಜ್ಜನೇನು ಸ್ಪ್ರೆಡ್ ಮಾಡ್ಬೋ ನಾವು ಕುಡೊಂಜಿ ದಾದ ಬಂದ್ಬಂಡ ತನ್ನಿಲ್ಲಡು ಪೊಂಜೋಕುಲು ಇತ್ತನಲ್ಲ ಕುಡೊಂಜಿ ದಾದ ಪೊಂಜೋಕ್ಲಿ ಕೊಗಿ ಕಟ್ಟು ನಾವು ಬೊಕೊಂದು ದಾದ ಬಂಡ ನಮ್ಮ ಬಗ್ಗೆ ಪಿರೌಡು ಲೈಕ್ ನಮ್ಮ ಎಡ್ಡೆ ಹಿಡಿದಿದ್ದು ಪಿರೌಡು ಪಾತ್ರನಲ್ಲಿ ದಾದ ಮನ್ಪೋಡು ಬಂದಂದು ಸೊ ದ ಮೇನ್ ಥಿಂಗ್ ಈಸ್ ಯಾನ್ ದಾದ ಪಂಡ್ರೆ ಬರ್ತೀನಿ ಮನ್ಪಂಡ ಕೆಲವೇರು ನಮ್ಮ ಬಗ್ಗೆ ಆಗ್ಲಿ ನಮ್ಮ ಬಗ್ಗೆ ದಾಲ ಗೊತ್ತು ಇಪ್ಪುಜಿ ಆ್ಯಕ್ಚುಲಿ ದೇ ಡೋಂಟ್ ನೋ ಎನಿಥಿಂಗ್ ಅಬೌಟ್ ಅಸ್ ಆಗ್ಲಿ ಈತ್ಲ ಗೊತ್ತುಜಿ ಪನೀರ್ ಈತ್ಲ ಗೊತ್ತುಜಿ ಸ್ಟಿಲ್ ನಮ್ಮನೊಂಜಿ ಪಿದೇಡ್ ತೂದು ಜಜ್ ಮನ್ಪೋಯ್ರು ಗೊತ್ತಾಂಡೆ ಮಸ್ತ್ ಬೇಜಾರದ ಸಂಗತಿ ಪಂದು ಪನೋಲಿ ಬಿಕಾಸ್ ಮುಲ್ದಾದ ಬಂದು ಪಂಡ ಒಂದು ನಿಮಿಷ ನಾಯ್ಸ್ ಬರೋದಲ್ಲ ಮಸ್ತ್ ಯಾ ದಾದ ಬಂದು ಪಂಡ ಅಗ್ಲಿಗೆ ನಮ್ಮ ಬಗ್ಗೆ ಈತಲ ಗೊತ್ತು ಪೂಜೆ ಗೊತ್ತಾಂಡೆ ಸ್ಟಿಲ್ ದೇ ಥಿಂಕ್ ದ್ಯಾಟ್ ದೇ ನೋ ಎವ್ರಿಥಿಂಗ್ ಅಬೌಟ್ ನಮ್ಮ ಬಗ್ಗೆ ಬಂದೆಂದು ಸೊ ಏನೇ ಬಂದು ಪಂಡ ಇಲ್ಲಿ ಯಾಕೆ ಏನು ಎಕ್ಸಾಂಪಲ್ ಎನ್ನ ಕೊರ್ಪನಿಕ್ಲಿಗೆ ಏನು ಇದು ಯಾನು ಯೂಟ್ಯೂಬ್ ಮನ್ಪೆ ಹೋಸ್ಟ್ ಮನ್ಪೆ ಬಂದು ಬಂದಾಗ ಏನಾನು ಸೋಷಿಯಲ್ ಮೀಡಿಯಾಡು ತೂಪನಕ್ಕೂ ಸುಮಾರು ಜನ ಉಳ್ಳಿ ಇತ್ತು ಯಾನಿಕ್ಲಿ ನಿಂಚೆ ವೀಡಿಯೋಡು ಕ್ಯಾಮ್ರಾ ಡನೇ ಅಂತ ಒಂದು ಮಂತ್ ತೂಪನಾಡಲ್ಲ ಇತ್ತು ಈ ವಿಡಿಯೋದ ಪಿರಿಯೋಡ್ ನಿಖಲ್ ತೂಪನಕ್ಕಲಿ ಇದು ಯಾರು ನಿಂಚೆ ಕುಲ್ಲೊಂದೆ ಇದು ಹಿಂದೆ ನೀ ನಿಖಲ್ ತೂವನಾಗ ಮುಲ್ಪ ಸುಮಾರು ಜನ ಒಪ್ಪೋದು ನಿಖಲ್ ಈಗ ಅವನು ತೂಯರ ಹಾಪುಜಿ ಅಂಚ ಬಂದಂದು ಲೈಕ್ ತೂ ಕೈತ ಮಾತ ಬಿರೆಲ್ಲ ಒಂಜಲಕ್ಕಿಜ್ಜಿ ಐ ಅಗ್ರಿ ಬಟ್ ಜನಕಲ್ನ ಒಪಿನಿಯನ್ ಕೆಲ ಒಂಜಿ ಎತ್ತು ವರ್ಸ್ಟ್ ಆದಿಪ್ಪುಂಡು ಪಂದು ಪನ್ನಾಗ ಪೊಣ್ಣು ಯೂಟ್ಯೂಬ್ ಮಂದಿ ಪೆಟ್ಟಿಗೆ ಪೆರ್ಚಿ ಬಂದಂದು ಅಲ್ಲ ಹೋಸ್ಟ್ ಮಂತಲ್ಲಿ ಬಂದು ಪೆಟ್ಟಿಗೆ ಅಲ್ಲಿಗೆ ಸೀರಿಯಸ್ನೆಸ್ ಇಜ್ಜಿ ಅಲ್ಲಿಗೆ ದಾದ ಬಂದ್ಪುನ ಕಿಂಕೇಂದು ಕೆಲವು ಎಂಕೆ ಬೈತಂದು ಕೆಲವು ವರ್ಡ್ಸ್ ಜವಾಬ್ದಾರಿ ಇಜ್ಜಿ ಅವು ಒಂದು ಪಂದು ಮಾತ ಪಂತೇರು ಆ್ಯಕ್ಚುಲಿ ಅಂದಾದ ಪನ್ಪುನು ಪಂದು ಪಂಡ ಜವಾಬ್ದಾರಿ ಇತ್ತಿನೆಡ್ದಾದ ಯಾನ್ ಈ ಬೇಲೆನ್ ಮಂತೊಂದು ಇಪ್ಪುಂಡು ಮೂಲು 𝗘𝗩𝗘𝗡𝗧𝗏 𝗪𝗑𝗡𝗑 ಬೆನೊಡು ಪಂದು ಪನ್ಪುನಕುಲು 𝗪𝗑𝗘𝗏 ಬೆನ್ಪೇರು ಗೊತ್ತಾಂಡೆ ಹೆಂಗೆ ಗೊತ್ತುಜ್ಜಿ ಎನ್ನ ವ್ಯೂವರ್ಸ್ ನಕ್ಲೆಟ್ ಸಬ್ಸ್ಕ್ರೈಬರ್ನಕ್ಲಿ ಮಾತ್ರ ಯಾನ್ ಪಂಡ ಇಷ್ಟ ನೀ ಕೆಲವೇರು ಏನಾನ ಕಾಪಿ ಮನ್ಪೇರೆ ಅತ್ತಂಡ ಯಾನ್ ದಾದ ಮಾತ ಮನ್ಪೆ ಬಂತು ಏನೇ ನಾನು ಸಬ್ಸ್ಕ್ರೈಬ್ ಅಂತ ನಕಲಿ ಇಪ್ಪೇರು ಅವು ಬೇತ ವಿಷಯ ಬಟ್ ನಾನು ಮೋಕೆ ಮನ್ಪನಕಲು ಸುಮಾರು ಜನ ಉಲ್ಲ ನಿಗೆಲು ಸೊ ದಾದ ವಿಷಯ ಬಂದು ಮನ್ನಾಗ ಈ ಕೆಲವು ವ್ಯೂವರ್ಸ್ ನಕ್ಲಿಗೆ ಏನೇ ಮಿತ್ ಬ್ಯಾಡ್ ಒಪಿನಿಯನ್ಸ್ ಉಂಡು ಅವು ಮಲ್ಲೆಜ್ಜಿ ಪಂಡ ಎನ್ನ ಏತೋ ಎಡ್ಡೆ ಕಾರ್ಯಲಿಗೆ ಅಡ್ಡ ಬರೋದಿಲ್ಲ ಕೆಲವೇರು ಟೈಮ್ ಬಂದಾಗ ಪನ್ಪೆ ದಾದ ಬಂದು ಇದು ಸದ್ಯಕ್ಕೆ ಬಿಡ್ಚವು ಮ್ಯಾಟ್ರ್ ಕ್ಲಿಯರ್ ಅವನೇ ಪನ್ಪುಜಿ ಯಾರು ಒಂಜೇ ಪನ್ಪುನು ನಿಕ್ಲಿಗೂ ಒರಿಯನ ಬಗ್ಗೆ ದಾಲ ಗೊತ್ತುಜಿನ ಮುಚ್ಚೊಂದು ಕುಲ್ಲೆ ಪಾತ್ರೆ ಪೋರ್ಚಿ ದಪಣ ಮುಳುತ್ತಿ ಪೊಣ್ಣನ ಭವಿಷ್ಯ ಒಪ್ಪುಂಡು ನಿಕ್ಕಲು ಅಲ್ಲಿಗೆ ಇಜ್ಜನ್ನ ಮತ್ತು ಪಟ್ಟ ಕಟ್ಟೊಂದು ಆಲ್ ಮನ್ಪುನಂಚಿನ ಬೇಲಿಗೆ ನೆಗೆಟಿವ್ ಏನು ಸ್ಪ್ರೆಡ್ ಮತ್ತೊಂದು ಬತ್ತಂಡ ಅಲ್ಲಿಗೆ ಈ ಸಮಾಜದ ಜೀವನ ಮನ್ಪೇರೆ ಸಾಧ್ಯ ಇಜ್ಜಿ ಮಸ್ತ್ ಹಾರ್ಡ್ ಮಂತು ಕೊರೋದಿಲ್ಲ ನಿಕ್ಕಲ್ಲ ಸಾದಿನ ಇದು ಫಾರ್ ಎಕ್ಸಾಂಪಲ್ ಎನ್ನ ಬಗ್ಗೆ ಬಂದ್ಪುಂಡ ಇಂಕ್ ಎನ್ನ ಇಡೀ ಇಲ್ಲದ ಖರ್ಚು ತೂವೋಡು ಎನ್ನ ಮೆಗ್ಗೆನ ಅವಡು ಎನ್ನ ಅವಡು ಪ್ರತಿಯೊಂದು ಇಂಕು ತೂವೋಡು ಬಂದು ಬಂದಾಗ ಯಾನ್ ಕಾರ್ಯ ಬೇಲೆಗೆ ಬಂದು ಬೆಂತನ ಇಂಕ್ ಯಾವುಜಿ ಹಾಂ ಯಾನೇನ ಟ್ಯಾಲೆಂಟನ್ನು ಯೂಸ್ ಮಂತೊಂದು ಇಂಕ್ ದಾದ ಅರ್ನ ಮನ್ಪುಲಿ ಅವಿನೇನು ಮಂತೊಂದುಲ್ಲ ಹೋಸ್ಟಿಂಗ್ ಮನ್ಪು ನಾವು ಮಾತ್ರೆಗಳು ಮನ್ಪೇರೆ ಸಾಧ್ಯ ಇಚ್ಚಿ ಯಾನ್ ಫಸ್ಟ್ ಯಾನ್ ಬೆಸ್ಟ್ ಹೋಸ್ಟ್ ಪನ್ಪುಜಿ ಫಸ್ಟ್ ಯಾನ್ ಮಸ್ತ್ ಭಂಗ ಬರೋದು ಹಿಂಗೆ ಗೊತ್ತುಲಿಜ್ಜಾಂಡ್ ಯಾನ್ ಪಾತ್ರ నుంచిన ವರ್ಡ್ಸ್ ಯಾನ್ ಪಾತೆರ್ నుంచిన ವರ್ಡ್ಸ್ ಬಾಕಿದಾಗ್ಲಿಗೆ ಎಂಚ ಕನ್ವೆ ಆವಂತನ ಪನ್ಲೆ ಗೊತ್ತಾವಂಗ ಜನಪಡಿದ್ರೆ 2 ವರ್ಷ ಆಡಿ ಯಾನಿಗೆ ಫೀಲ್ಡಿಗೆ ಬರ್ತದೆ
ಯಾನಿತ ಒಂಜಿ ಪುದರ್ ಬಂದೆ ವಿಜಯ್ ಜೀವಿತ ಕುತ್ತಾರು ಪನ್ನಗ ಒಂಜಿ ಲೆವೆಲ್ಗೆ ಬೈದೆ ಯಾನು ಜನಕ್ಕೆ ಪನ್ಪಿರ ಹಾಲ ವಾಲ ಪೊಂಡ್ಲೆ ಎಡ್ಡೆಲ್ಲ ಊಸ್ಟ್ ಪಂದಂದು ಬಿಕಾಸ್ ಯಾನು ಎನ್ನ ಕ್ಲೈಂಟ್ನಕ್ಲಿಗೆ 100% ಎನ್ನ ಎಫರ್ಟ್ ಕೂಡ ಟ್ರೈ ಮಾಡ್ಬೋದು ಬಿಕಾಸ್ ಅಕಲ್ನ ಆಡಿಯನ್ಸ್ ನಕಲ್ ಮಾತೆಲ್ಲ ಖುಷಿ ಆವಡು ಓವೇ ಆನ ಹೋಸ್ಟ್ ಉಡ್ಲ ಮೂಲ ಕಮ್ಮಿ ಜಲ ಪಂದ ಅವಡು ಪಂದಂದು ಆಂಡ ಕೆಲವರು ದಾದ ಪನ್ಪಿರು ಪಂಡ ಅಲ್ಲಿದಾದಯ ರಾತ್ರಿ 7 ಗಂಟೆಗೆ ಪೋಪಲು ಬೇತೆ ಪೊಣ್ಣು ಇಲ್ಲಿ ಸೇರಿನ ಪೊರ್ತುಡು ಮೂಲೆ ಇಲ್ಲು ಬೂಡೊಂದುಲ್ಲಲು ರಾತ್ರದ 10 ಗಂಟೆ 11 ಗಂಟೆಗೆ ಮತ್ತೆ ಇಲ್ಲಾಗ ಬರ್ಪಲು ಬಂದಂದು ಬೇತೆ ಪೊಣ್ಣುಲು ಇಲ್ಲಿ ಸೇರಿನ ಪೊರ್ತುಗು ಯಾನು ಪೋಂದುಲ್ಲೆ ಬಂದ ಪಂಡ ಎನ್ನ ಇಲ್ಲದ ಬಂಗ ಆ ಮಟ್ಟಗೂ ಉಂಡು ಬೇತೆ ಪೊಣ್ಣುಲು ಇಲ್ಲಿ ಸೇರಿನ ಪೊರ್ತುಗೆ ಯಾನ ಇಲ್ಲಿ ಸೇರುನು ಅವು ಅದು 10 ನಿಮಿಷ ಅದು ಕೂಡ ಇಲ್ಲಿ ಬುಡೊಂದುಲ್ಲೆ ಬಂದ ಪನ್ನಗ ಕಾಂಡೇಡ್ದು ಬಯ್ಯ ಮಟ್ಟ ಬೇಲೆ ಮಂತೊಂದಿಲ್ಲ ಕೂಡ ಬೇಲೆ ಮುಗಿದು ಇಲ್ಲಡೆ ಬತ್ತು ಬೇಲೆ ಮಂತದ್ದು ಕೂಡ ಯಾನು ಒಡೆ ಪೋಂದುಲ್ಲ ಹೋಸ್ಟಿಂಗ್ ಮಾಡ್ತಾರೆ ಪೋಂದಿಲ್ಲ ಡ್ರಾಮಾ ತಿಕ್ಕೊಂಡ ಡ್ರಾಮಾ ಪೋಂದಿಲ್ಲ ಹೇಗೆ ಎಂದ ಮಂಜಿ ಜಿಂಜಾರಿಗೋಸ್ಕರ ಒಂದೊಂಜಿ ಮೇನ್ ಯಾಂತದ ಮೇನ್ ತದ ಪನ್ಪುನ ಪಂಡ ನಿಕ್ಲೆ ಗೊತ್ತು ಜಿಂಡ ದಮ್ಮಯ ಪಾತೆರೆ ಪೋರ್ಚಿ ಇತ್ತೆನ್ನ ಒಂಜಿ ಮೇನ್ ಎಡ್ಡೆ ಬೇಲಿಗೆ ಮಸ್ತ್ ಅಡ್ಡಿ ಪಾಡು ಮಣಕಲು ಸುಮಾರು ಜನ ಉಳ್ಳೇರು ಈ ವಿಷಯ ನೆನಪತ್ತೊಂದು ತೂಕ ಏತೆ ರಾಪೇರಿ ಎಲ್ಲ ತೂಪೆ ಟೈಮ್ ಪನ್ಪನ ಒಂಜಿ ಬರ್ಕೊಂಡು ನಮ ನಂಬಿನ ದೇವೇರು ಏರು ಕೈ ಬಿಡ್ನಲ್ಲ ಅಕಲ್ ಕೈ ಬಿಡ್ಪುಜೇರು ದೇವಿರು ಕೈ ಬಿಡ್ಪುಜೇರು ಯಾನು ಅಕ್ಲಿ ನಂಬುದೆ ಯಾರು ಸತ್ಯಡು ಉಳ್ಳೆ ಬಂದಾಡ ಎನ್ನ ಎಡ್ಡೆ ಕಾರ್ಯದಾದ ಆವೋಡ ಅವೇನು ಅಗಲ್ ಸುಸೂತ್ರವಾದ ಮಂತು ಕೊಪ್ಪಿರ್ಪನ್ ಯಾನು ನಂಬುದೆ ದೆನ್ ನಾವು ಲೆಟ್ಸ್ ಕಮ್ ಟು ಸೆಕೆಂಡ್ ಪಾಯಿಂಟ್ ತಂದಿಲ್ಲದ ಪೊಂಜೋಕುಲು ಇತ್ತದಿಲ್ಲ ಕುಡುಂಜಿಲ್ಲದ ಪೊಂಜೋಕುಲಿಗೆ ದಾದಾದ ಪನ್ಪಿರತ್ತ ಅವು ಪನ್ಪಿರತ್ತೆ ತನ್ನ ಇಲ್ಲದ ದಿಕ್ಕಿಯನ್ನು ಕೋರಿ ಒಕ್ಕುನಲ್ಲ ಮಲ್ಲೇಜಿ ಕುಡುಂಜಿಲ್ಲದ ದಿಕ್ಕಿಯನ್ನು ಸಿಗಿರ ಬರ್ಪೇರು ಬಂದಂದು ತನ್ನಿಲ್ಲದ ಪೊಂಜೋಕುಲು ಫೋನ್ಡು 24 ಗಂಟೆ ರೋಡ್ ಬಂದಾಗ ಪಾತಿ ಉಂಡಲ್ಲ ಮಲ್ಲೆಜ್ಜಿ ಇತ್ತಿನೊಟ್ಟಿಗೆ ಬೈಕ್ಡು ಪೋಂಡಲ್ಲ ಮಲ್ಲೆಜ್ಜಿ ಅವೆ ಯಾನ್ ಬೆಂಪುನ ಉದ್ದೇಶಡ್ ಎನ್ನ ಅಣ್ಣನ ಬೈಕ್ಡು ಪೋಂಡ ಎನ್ನ ಊರ್ದಕ್ಕಲ್ಕೆ ಏನುವರಿಗೆ ಊರ್ದಕ್ಕಲ್ ಪಂಡ ಮಾತಿರ್ಲತ್ತು ಕೆಲವೇರು ಒಂಜಿ 2 ಜನ ಯಾನ್ ನೇಮ್ ಡೆಪ್ಪುಜಿ ಅವು ಅಕ್ಲು ಬ್ಲಾಗ್ ತುನ ಗೊತ್ತಾವು ಮಾತಿರ್ಲತ್ತು ಕೆಲವರು ಮಸ್ತ್ ಜನ ಎನ್ನ ಊರ್ದಕ್ಕಲ್ ಎಡ್ಡೋಲೇರು ಕೆಲವರಿಗೆ ಏನುವರಿಗೆ ಎನ್ನ ಮೆಗ್ಗೇಡ ನಿನ್ನ ಅಕ್ಕಗೆ ಎಂಗೇಜ್ಮೆಂಟ್ ಫಿಕ್ಸ್ ಆಗ್ತಾನ ಬಂದನು ಆ ಆನಡದ ಅದೆನ್ಕೇನು ಧೈರ್ಯತ್ತು ಡೈರೆಕ್ಟ್ ಬದುಕೇನುಡತ್ತ ಎಂದ ತೂಪೇರಿ ನನ್ನ ಪಾತಿರ್ಪವೇರು ಎಂಡಕ್ಕೇನು ಇಲ್ಲತ್ತ ನಿಕ್ಕೆ ಎಂಗೇಜ್ಮೆಂಟ್ ಫಿಕ್ಸ್ ಆಡ ಬಂದಂದು ಆಡಗೇನು ಆ ಇಜ್ಜಿ ಬಂದು ಬಂಡೆಗೆ ನಿಗಂಟು ಮಿನಿ ಪಂಡ ಪೊದು ಮಿನಿ ಸೆಟ್ ಆತನ ಇಜ್ಜಿ ಬಂದು ಬಂಡೆಗೆ ನೆತ್ತ ಪಿರದ ಉದ್ದೇಶದ ಅದಕ್ಕೇನ ಮೂಲು ಬೈಕ್ಡು ಪೋಪಲತ್ತ ಏರು ಆಣು ಬಂದು ಆತೆಲ್ಲ ಕುತೂಹಲ ತನ್ನೆಲ್ಲದ ಜೋಕುಲೇರೊಟ್ಟಿಗೆ ಬಲಿವತ್ತನಲ್ಲ ಮಲ್ಲೆಜ್ಜಿ ಅದನ್ನು ತನ್ನ ಏರ್ಲ ಆತೆ ಅಗ್ಲಿಗೆ ತನ್ನೆಲ್ಲದ ಪ್ರಾಬ್ಲಮ್ಸ್ ಇದ್ದುಲ ಮಲ್ಲ ಟೆನ್ಷನ್ ಜೀವಿತ ಏರ್ನೊಟ್ಟಿಗೆ ಪೋಯಿನಿ ಮಾರೆ ಜೀವಿತದ ಎಂಗೇಜ್ಮೆಂಟ್ ಫಿಕ್ಸ್ ಆಂಡ ಪೊಕ ಕೆಲವೇರು ಎನ್ನ ಗುರ್ತದಕೊಳ್ಳಕ್ಕೆ ಇನ್ನವರಿಗೆ ಆಲು ಏರ್ನೊಟ್ಟಿಗೆ ಪೋಪುನು ಅವು ಏರು ಆನ್ ಬರ್ಬೇಕಿತ್ತು ಏರವು ಮಂಡೆ ಬೆಚ್ಚ ಮನ್ಪೋಡಿಸಿ ನಿಕ್ಲಿನದ ಆಣನೊಟ್ಟಿಗೆ ನಾನು ಪೋತೀನಿ ನಿನ್ನ ಅಣ್ಣನೊಟ್ಟಿಗೆ ಯಾನು ಸಾರಿದು ಪನೊಂದುಲ್ಲೆ ಬ್ಲಾಗ್ಡ್ ವಿಜ್ಜು ಎನ್ನ ಅಣ್ಣೆ ಪನ್ನದು ಅಣ್ಣೆ ಮೆದ್ದಿನ ಸಂಬಂಧಗಳ ಬೆಲೆ ಕಟ್ಟಿನಗಳು ಉಳ್ಳೇರು ಪನ್ನಗ ಅಲ ಮನ್ಪೇರೆ ಸಾಧ್ಯ ಹೆಂಗೆ ಗೊತ್ತುಜಿ ಸೊಸೈಟಿಡ್ ವಾ ಟೈಪ್ದ ಜನಗಳು ಉಳ್ಳೇರು ಪನ್ನದು ಯಾ ಮುರನೆ ಆಲ್ರೆಡಿ ಈ ವಿಡಿಯೋ ನಾನು ಮಂತಿದ್ದೆ ಐಟ್ ಮಾತ್ರ ಗರ್ವಡಿ ಅಂತ ಪಾತಿದ್ದೆ ಕ್ಯಾನ್ ಪಾಡ್ರೆ ಪೋಯಿಜಿ ಯಾನ ಬುಲ್ತದು ಗರ್ವ ಮಂತದು ಸೋಷಿಯಲ್ ಮೀಡಿಯಾಡ್ ಪಾಡಿ ಎಂಡ ಎನ್ನ ಸ್ಟ್ಯಾಂಡರ್ಡೇ ಲೋ ಆಪುನು ಯಾ ಮೂಲತ ದಾದ ಕಮ್ಮಿ ಮಂತಂದುಲ್ಲೆ ಬಂದು ಪನ್ನಗ ಪೊಣ್ಣುಲಿಗೆ ದಾದ ಪನ್ಪುನ ಗರ್ಲ್ಸ್ ನಿಕ್ಲಿಗೆ ಏರು ದಾದಲ ಪನ್ನಡ್ ಯು ನೋ ಯುವರ್ ಸೆಲ್ಫ್ ನಿಕ್ಲೆ ಗೊತ್ತು ನಿಖಿಲ್ ದಾದ ಪನ್ನಂದು ನಿಖಿಲ್ ತಪ್ಪು ಸಾದಿರು ಪೋಂದುಲ್ಲ ನಿಖಿಲ್ ಸರಿ ಸಾದಿರು ಪೋಂದುಲ್ಲ ಪಂದು ನಿಕ್ಲೆ ಗೊತ್ತು ಸರಿ ಸಾದಿರು ಪೋಂದು ಉಪ್ಪುನಗ ನಿಕ್ಲಿಗೆ ತಪ್ಪು ಸಾದಿರು ಪೋಂದುಲ್ಲ ಪಂದು ನಿಕ್ಲಿಗೆ ಪೋಟ್ರೆ ಮಂತು ಅಂತ ನಿಕ್ಲೆ ಬಗ್ಗೆ ಅಪವಾದ ಮಂತು ಅಂತುಂಡ ದಾಲೆಜ್ಜಿ ನಿಖಲ್ ನಮ್ಮನ ದೇವೇರು ಬಂದೊಂಚುಂಡು ಅರೆಕಾಯಿ ಮುಗಿಲೆ ಏರಾಯ್ ನೆಕ್ಕಲ್ ಎಂಕ್ಲಿಗೆ ಈ ನಮ್ಮನೆ ಮಂತೊಂದುಲ್ಲೇರ ಈಯೇ ತೂವೊಂದು ದೇವೇರೆ ಪಂದಲ್ ಅಗಲ್ ತೂವೊಂದುವೇರು ಆತೆ ಯಾನ್ ದೊಂಬು ಯಾನ್ ರಿಯಾಕ್ಟ್ ಮಂತೊಂತೆ ಅಂದ ಅಂಚ ಪಂಡಿನ ಫೋನ್ ಬಂದೇವ್ರು ಅಂತ ಯಾನ್ ಬುದ್ದು ಬಿಡಿಯ ಬಿಕಾಸ್ ನಮಗೇನಾಗಲ್ಲ ಅಂದಂದು ಹೋತಂದ್ರೆ ರೆಡಿ ಪೂಜೆರು ಪೊಕ್ಕಡಿಕೇಂದು ವೇಸ್ಟ್ ಸೊ ನಮ್ಮ ಅದ ಮನ್ಪುಡ ಆ ಪ್ರೊಸೀಜರ್ ಮಂತು ಬುಡ್ನಾಂಡ್ ಮನಸ್ಸಿಗೆ ಬೇನೆ ಅಂದೊಂದು ಆಪುನ್ ಗೊತ್ತಾಂಡ ಪೊಕ್ಕಡೆ ಅಪವಾದ ಬನ್ನಗ ಪೊಕ್ಕಡೆ ನಾವು ಅವಾಗ ಇಜ್ಜನ ಬನ್ನಗ ಅವಾಗ ಬುಲ್ಪುಗ ಬಂದ ಆಪುನು ಬಟ್ ಆಪುನು ಯಾನ ಸತ್ತತ ಯಾನೇ ಬುಲಿಪೋಡು ಯಾಂಗ ಏನ ಕಡೆ ನೀರನ್ನು ವೇಸ್ಟ್ ಮಾಡ್ಪೋಡು ಪನ್ನದು ಸೊ ದಾಲೆಜ್ಜಿ ನಿಕ್ಲೆಗೆ ಏರಾಣಲ್ಲ
ಮದ್ಮೆ ದಿಪ್ಪಡಿ ಮದ್ಮೆ ಯಾವ ದಿಪ್ಪಡಿ ನಿಕ್ಲಿಗೆ ಏರಾಣಲ್ಲ ಮೂಜಿನದ ಜನಕಲ್ಲಿ ಬರ್ತದೆ ನಿಕ್ಲ ಕ್ಯಾರೆಕ್ಟರ್ ಮಿತ್ತು ಬಿರಿಯಲ್ಲಿ ತೋರಿಸ್ಕೊಂಡು ಪಂದು ಪನ್ನಗ ಇಂಚಕ್ಕೆಲ್ಲ ಈ ಸರಿ ಉಲ್ಲನ ಪಂದಕ್ಕೆಲ್ಲ ಪನ್ಪುನಾಯಿ ಏತ್ ಸಮಸಾದಿಡು ಉಲ್ಲೆ ಪಂದು ಅಕ್ಲೆ ಕ್ವೆಶನ್ ಮನ್ಪೋಡು ಮುಚ್ಚೋದು ಕುಲ್ವೇರು ಅತ್ತಾಂಡ ಇಚನಕ್ಕೆ ನೋಡು ಎನ್ನ ತುತ್ತೈತ ಆವಡು ಯಾನ್ ಬಂಜಿಗೆ ತಿನ್ಪುನ ವಸ್ತು ಆವಡು ನೆತ್ತ ಮಾತ ಖರ್ಚಿ ಈತು ಒಂದುಲ್ಲನ ಇಜ್ಜತ ನಿಕ್ದ ಎನ್ನ ಮಂಡೆ ಬೆಚ್ಚಾನ್ ಮಣಿಪಂದ ಆಪೇರು ಒಂಜಿ ಎರಡು ಸರಿ ಕೆನಗನೆ ಮಣಿಪಂದ ಆಪೇರು ಅಂಚಿನಕ್ಕಲ್ ಯಾನು ಇತ್ತೆನ್ನ ಮೆಗ್ಗಿಡಕ್ಕೆ ಎನ್ನಕ್ಕಲ್ ಎನ್ನ ಗುರ್ತದ ಕಿಳ್ಳಕ್ಕೆ ಎನ್ನಕ್ಕಲ್ ಎಂಡಕ್ಕೆ ನೆರೆ ಕಾಪುನ್ ಯಾನ್ ದಾಯೆ ಈತು ಜೋರು ಉಲ್ಲ ಪಂಡ ನಾನು ತೂಪುನಕ್ಲೆಗ್ ಎನ್ನ ಕ್ಲಿಯರ್ ಎನ್ನ ಗೊತ್ತುಪ್ಪುನಕ್ಲೆ ಗೊತ್ತುಪ್ಪು ಯಾನ್ ಈತು ಜೋರು ಇಜ್ಜಿಗೈಸ್ ಆ್ಯಕ್ಚುಲಿ ಯಾನ್ ಈತು ಜೋರರೆ ರೀಸನ್ ಇಂಚಿನ ವಸ್ತುಲು ಇಂಚಿನ ಇನ್ಸಿಡೆಂಟ್ಸುಲು ಈ ಪೊರ್ತುಡು ಯಾನ್ ಮಣಿಪಂದ ಕುಲ್ಲರಿ ಇಂಕ ಆಪುಜಿ ಓಡೆ ಪೋಪುನು ದಾಯಗ ಪೋಪುನು ಎಂಚಿನಿಗೆ ಪೋಪುನು ಏರ್ನೊಟ್ಟು ಪೋಪುನು ಎತ್ತು ಗಂಟೆಗೆ ಪೋಪುನು ನಾನು ನನ್ನ ಬ್ಯಾನರ್ ಬಂತಿಪ್ಪೆ ಅದನ್ನು ಒಂಜಿ LED ಪಾಡ್ಪವೆ ಇಲ್ಲದ ಅಗರ್ದಲ್ಪ ಯಾನ್ 8 ಗಂಟೆಗೆ ಬರ್ಪೆ 8 ಗಂಟೆಗೆ ಪೋಪೆ ಈವನ್ ಕೊಡೊಂಜಿ ಯಾನ್ ಅಬ್ಸರ್ವ್ ಮತ್ತೆ ರೀಸೆಂಟ್ ಆದ ಯಾನ್ ಹೋಸ್ಟಿಂಗ್ ಅದು ಬನ್ನಗ ಕೆಲವರು ಏರಾಂಡ್ಲ ಒಂದು 10-11 ಗಂಟೆ ಮತ್ತೆ ಅದು ಕೆಲವರು ಏರೆಲ್ಲ ಪೆದೆ ಇತ್ತೇಂಡ ಲೇಡೀಸ್ನಾಗಲ್ಲ ಜೆಂಟ್ಸ್ನಾಗಲಮ್ಮ ಊರ್ದ ಸೈಡ್ ನಿಕ್ಲು ಬರ್ಪದ ಗಾಡಿಡು ಗೇಟ್ದ ಲೈಟ್ ಆಫ್ ಮಂತದಲ್ಲ ಅಲ್ಪ ಕತ್ತಲಡು ನಿಲ್ಕುನಕ್ಲು ಲೇರು ನಡೆದಾಡುವ CC ಕ್ಯಾಮರಾ ಬಂದ್ಪೇರತ್ತ ಅಂಚ CC ಕ್ಯಾಮರಾ ಉಂಡು ಬಿಡ್ಲೆ ನಡೆದಾಡುವ CC ಕ್ಯಾಮರಾ ಒಂದು ರಡ್ಡು ಸರಿ ಅಬ್ಸರ್ವ್ ಮಂದ ಯಾನ್ ಮೂಜರು ಸರಿ ನಾನು ಡೈರೆಕ್ಟ್ ಪೋದಕ್ಕೆ ಏನು ಯಾನ್ ದಾದಿಯನ್ನು ತೂಪುನು ಬಂದನು ಯಾನ್ ಬೆಂದಿದ್ದು ಬರ್ತೀನಿ ನಾಜಂತೊಟ್ಟಿಗೆ ಪೋದು ಬರ್ತೀನಿ ಅತ್ತು ಎನ್ನ ಬೇಲೆ ಆಯ್ತು ಹೋಸ್ಟಿಂಗ್ ಮಂತದ್ದು ಬಂಗವತ್ತದು ಬೆಂದಿದ್ದು ಬರ್ತೀನಿ ಯಾನ್ ಚೀಪ್ ಮೆಂಟ್ಯಾಲಿಟಿ ಪಂಡ ಥೂ ದೇವರೇ ಅವು ಜವನಿರಿಗತ್ತು ಪರಬೇರೆಗೆ ಜಾಸ್ತಿ ಆಮರ್ಲಿ ಮುಲಾಜೆ ಇಜ್ಜಿ ಬಿಕಾಸ್ ಮುಲ್ಪ ಯಾನ್ ದಾದ ಮನ್ಪೆ ಪಂದು ಅಬ್ಸರ್ವ್ ಮಂತದ್ದು ಎನ್ನ ಬಗ್ಗೆ ಸರ್ವೆ ಮಂತದ್ದು ಅವು ಒಡೋಡೆ ಸುದ್ದಿ ಪೋಂದು ಪಂದ್ಲೆ ಹಿಂಗೆ ಗೊತ್ತುಂಡು ಮಲ್ಲಿ ಕೊರ್ಪುರತ್ತು ಸುದ್ದಿ ಕೊರಡು ಯಾನ್ ರೆಡಿ ಉಲ್ಲ ಎನ್ನ ಎದುರು ಬತ್ತು ಪಾತಿರೋಡು ಯಾನು ಇಕ್ಲ ದಾದ ಮನ್ಪೆರಲ್ಲ ಹೇಸಾಯ ಅಂಚಿನಲ್ಲಿ ಯಾನು ಫಸ್ಟಿಗೆ ಯಾನು ವಾರ್ನಿಂಗ್ ಕೊಡ್ತೆ ನಿಖಿಲ್ ಅಂಚನೆ ಸ್ಟ್ರಾಂಗ್ ಆದಿಪ್ಪೋಡು ಒರಿ ಅಂಚ ಪಂಡಿ ಬಂದಿದ್ದು ಬುಲಿಪುನತ್ತು ಬಿಕಾಸ್ ನಿಖಿಲ್ ಅನ್ಸತ್ತ ದಹ ಬುಲಿಪೋಡು ರಡ್ಡನೇ ರೋಡು ಗೊತ್ತಂಡೆ ಆತಿ ಬೊಕೊಂದಾದ ಬಂದು ಬಣ್ಣಾಗ ಯಾನ್ ಕುಡುಂಜಿ ಬಂದಿತ್ತೆ ನಮ್ಮ ಪಿರೋಡು ಪಾತಿರ್ನ ಆಂಡು ಬೊಕ್ಕ ಪಿರೋಡು ಪಾತಿರ್ನ ಬಗ್ಗಲು ಬಂದು ಮನೆ ಬಂದು ಬುಡ್ದು ಏನು ಅವೆ ಪಂಡತ್ತೆ ನಮ್ಮ ಬಗ್ಗೆ ಅಂದಾಯನ ಪಾತಿರ ಪಣ ನಮ್ಮ ವರಿ ಮನ್ಪೋಡು ಯಾನಂಚ ಮನ್ಪೆರ ಬಲ್ಲಿತ್ತು ಮನ್ಪ ತೋಟ ನಮಗೆ ಇವನ್ ಯಾನ್ ಪನ್ಪೆ ಯಾನ್ ರಡ್ಡು ಬಿಹೇವಿಯರ್ಲ ಉಂಡು ಒಂಜಿ ಎನ್ನ ಬಗ್ಗೆ ಯಾನ್ ಸರೀತ ಇಟ್ಪೋದಿತ್ತಲ್ಲ ಎನ್ನ ಬಗ್ಗೆ ಬೊಡ್ಚನ ಪನ್ಪೇರು ಕುಡೊಂಜಿ ಎನ್ನನೆ ಟಂಗ್ ಫ್ಲಿಪ್ಪಾದು ಎಂಡ ಏರು ಮಸ್ತ್ ಬಿಲಿದಿದ್ದು ವಿಷಯ ಪಂದಿಪ್ಪೇರಿ ಯಾನೇ ತಾತದ್ದು ತಾತನ ಪಾತ್ರನಾಗ ಪೂರ ಏನೋ ವಿಷಯನ ಬಾಯಿಡ್ ಬರ್ತದ್ದು ಸೀಕ್ರೆಟ್ಸ್ ಇವೆಲ್ಲ ಅದನ್ನೆಲ್ಲ ಉಂಡು ಎನ್ನ ಬ್ಯಾಡ್ ಹ್ಯಾಬಿಟ್ ಬಂದು ಪನ್ಪೇನ ಬಿಕಾಸ್ ನನ್ನ ನಾಳೆ ಕಂಟ್ರೋಲ್ ಉಂತುಜಿ ಎನ್ನ ಕೋಪ ಬಂದಾಗ ಆವಡು ಅದನ್ನ ಏನು ದಾದಾಂದಿಜಿ ಒಟ್ರಾಸಿ ನನ್ನ ನಾಳೆ ಕಂಟ್ರೋಲ್ ಇಜ್ಜಿ ಮೇಯ್ನ್ ಅದು ಅವು ಯಾಪಗ ಆ ವಿಷಯ ಅಂಚಕ್ಕದೇ ಬಂದಾಗ ನಮ್ಮೊಂಚು ಟೆನ್ಷನ್ ಆಪ ಶಯ ನಚ ಪಂಡ್ರೆ ಬಲಿತಿನ ಮಾರ ಪನ್ಪುನು ನಮ್ಮ ಗಿಲ್ಟ್ ಬರ್ಪುನು ಪಶ್ಚಾತ್ತಾಪ ಮುಖ್ಯ ಮೇಯ್ನ್ ನನ್ನ ಮನೆಗೆ ಒಕ್ಕ ಇಜ್ಜನ್ನ ಪನಗಲ್ಲಿರು ಬಂದಾಗ ಗೊತ್ತಾನೆ ದಾದ ಮನ್ಪುಡು ಬಂದು ಪಂಡತೇನೆ ಆತೆ ಸೊ ದಾಲೆ ವರಿ ಮನ್ಪದಿಚ್ಚಿ ನಿಖಿಲ್ ಸರಿ ಸಾದಿರು ಪೋಂದುಲರು ಬಂದು ಪನ್ನಾಗ ನಿಖಿಲ ಬಗ್ಗೆ ಬೊಡ್ಚನ್ನ ಪಂಡ ಜಸ್ಟ್ ಥಿಂಕ್ ದಟ್ ಅಕ್ಲಿಗೆ ನಿಖಿಲ್ ಇಂತು ನಂಜಿ ಬಿಕಾಸ್ ಅಕ್ಕಲ್ ಏಜ್ ಅಕ್ಲಿಗೆ ನಮ್ಮ ಇದು ದಾದ ಮಂತ್ ಮನ್ಪೇರೆಸ್ ಆತಿಜಿ ಐಕ್ ನಮ್ಮ ಮಂತೊಂದಿಲ್ಲತ ಅವು ಅಕ್ಲಿಗೆ ಮಸ್ತ್ ನಂಜಿ ಇವನ್ ಬೊಕ್ಕೋದಾದ ಬಣ್ಣಿಗೆ ಪೊಪ್ಪಮ್ಮ ಇಜ್ಜತ ಪೊಪ್ಪಮ್ಮ ಇಜ್ಜನ ಪುಣ್ಲಿಗೆ ಅದು ನಮ್ಮ ಹತ್ರ ಪೊಪ್ಪಮ್ಮ ಇಜ್ಜಿ ಬಂದು ಮಾಡಿದ್ರೆ ಒಂಜಿಜ್ಜಿನಲ್ಲ ಊರ್ದಕ್ಕಲ ಜಾಗ ತುಂಬೆರೆ ಬರ್ಬೇಕು ಎಡ್ವೈಸ್ ಕೊರ್ಪುಂದಾನೆ ಪೊದು ನಾಡೊಂದಾನೆ ಬೊಕ್ಕ ಅಂಚಮನ್ ಪೊಚ್ಚಿ ಪಂಪುಂದಾನೆ ಆಂಡ ಅಡ್ವೈಸ್ ಕೊರ್ನಾಗ ಎದುರಿಪ್ಪುನ ಜನ ಪಂಡಿತ ಎಂಕ್ ಅಡ್ವೈಸ್ ಏರ ಕೊರೊಂದುರೇರು ಪನ್ಪನಾಗ ದೇ ಶುಡ್ ಥಿಂಕ್ ದ್ಯಾಟ್ ಅಕಲ್ ಥಿಂಕ್ ಮನ್ಪೋಡು ಮೋಲು ಆ ಸಿಚುವೇಶನ್ ಉಲ್ಲಲ್ಲ ಪಾಪ ಮಾರೆ ಪನ್ನ ಎನ್ನೋ ನೋಡು ಒಂಚೂರು ಕೆಲವರು ತಿಗತಿಗಿನಾಗ ಪನ್ಪೀರು ಮಾರೆ ಪಪ್ಪಮ್ಮ ಎಪ್ಪೊಡಿತನಕ ಮಗ ಬಂದನು ಅತ್ತು ಅವು ಇಂಟೆನ್ಷನಲಿ ಆ ಲೈನನ್ನು ಪನ್ಪೇರ ಅದು ತತದು ಪನ್ಪೇರ ಹಿಂಗೆ ಅರ್ಥ ಆಪುಜಿ ಆಲ್ರೆಡಿ ಈತ್ ವರ್ಷ ಸಫರ್ ಅವನು ಬೈದಿನಲ್ಲಿಗ್ಗಿದೆ ಅದನ್ನ ಒಂಜಿ ಮೈಂಡ್ ದೂರದಿದ್ದು ಪೋಯನ ಸಣ್ಣ ಥಾಟನ್ ಕನಪೇರು ಪಪ್ಪಮ್ಮ ಎಪ್ಪೊಡಿತನಕ ಆಗ್ಲ ಆಯಸ್ಸು ಆತೆ ಬಂದನು ಯಾನವೇನು ಆಯ್ನ ತರಡ್ ದೆಪ್ಪರ ಟ್ರೈ ಮಂದು ಪುನಃ ಸಡನ್ ಇಂಚಿನಕ್ಲಿ ಬರ್ಪೇರು ಸೊ ಎಸ್ ಗೈಸ್ ಏನು ಅವನೇ ಕನ್ವೆ ಮನ್ಪೇರಿರ್ತೀನಿ ಕುಗ್ಗೆರ ಬಲ್ಲಿ
ಏರು ದಾದನೇ ಪನ್ನಡು ನಿಕ್ಲ ಬಗ್ಗೆ ಕಾನ್ಫಿಡೆನ್ಸ್ ನಿಕ್ಲ ಬಗ್ಗೆ ಫೇಟ್ ನಿಕ್ಲಿಗೆ ಮೇಯ್ನ್ ಆದಿಪ್ಪೋಡು ಮೂಜಿನತಾಯಿ ದಾದ ನಿಕ್ಲ ಬಗ್ಗೆ ಬ್ಯಾಡ್ ಆದ ಪೋಟ್ರೇ ಮಂತನಲ್ಲ ಅವೇನು ಫೇಸ್ ಮನ್ಪುನಂಚಿನ ಶಕ್ತಿ ನಿಕ್ಲಿಗೆ ಇಪ್ಪೋಡು ಅವೇನು ಕ್ವೆಶನ್ ಮನ್ಪೋಡು ರಿಟರ್ನ್ ದಾಯಿ ಅಂಚಂಡ ಬಗ್ಗೆ ಪಂಡ ಬಂದಂದು ಮನಿ ಬಂದಕುಲೊಂದು ಕುಗ್ಗು ಒಂದು ನಮ್ಮ ಬಗ್ಗೆ ಅಪೋದ ಬತ್ತುಂಡು ದಾಯಿ ಇಂಚ ಪಂಡಿ ಪನ್ನದು ಟೆನ್ಷನ್ ಮನ್ಪುನ್ ಅತ್ತು ಗೊತ್ತಾಗತ್ತೆ. ಸೊ ಎಸ್ ಗೈಸ್ ಇಂಥ ಬ್ಲಾಗ್ ಈತೆ ದಾಲಪನಲ್ಲಕ್ಕೆ ಏನು ಪೊಡ್ಚಿ ರಿಟರ್ನ್ ಕ್ವೆಶನ್ ಮನ್ಪ್ಲೆ ಅಕ್ಲೆಲ್ಲಾಡ್ಲ ನಮ್ಮ ಪ್ರಾಯದನೆ ಪೊಂಜೋಕುಲು ಇಪ್ಪೇರು ಅವು ದೇವೇರು ನಮ್ಮ ಬಗ್ಗೆ ಪೊಕ್ಕಡೆ ಇಜ್ಜನ ಅಪವಾದ ಪಾಡಿರಂಡ ಅಕ್ಲೆಲ್ಲದಕ್ಲೆಗ್ಲ ಆ ಸಿಚುವೇಶನ್ ಒಂಜ ತೊಂದಿನ ಬರ್ಪುಣು ಪನ್ಪುನ ಅವು ದೇವೇರು ತೋಚ್ ಪನ್ಪುಡು ಸತ್ಯನೇ. ಸೊ ಎಸ್ ಇಂಥ ಬ್ಲಾಗ್ ನಿಕ್ಲಿಗೆ ಒಂಜಾದ ಪುಣ್ಲಿಗೆ ಯೂಸ್ಫುಲ್ ಆಡ್ ಪನ್ನಿ ಎನ್ನುವೆ ಯಾನ್ ಇಂಚೆನೆ ಫೇಸ್ ಮನ್ಪುನು ಯಾನ್ ಒಂದು ಜನ ಬಗ್ಗೆ ಅಪೋದ ಬತ್ತು ಡೈರೆಕ್ಟ್ ಕೇನುವೆ ಯಾನು ದಾದ ಪಂಡೈ ಬಂದದ್ದು ಇಜಿಂದ ಯಾನ್ ನಮ್ಮನ ದೇವರನ್ನ ಮಿತ್ತು ಅರಿಗೆ ಪ್ರೇಮ ಅಂತ ಬಿಡ್ಪೆ ಏದು ಓನು ಎಂಕಿಂಚಿಂಚ ಅಪೋದ ಪಾರ್ದೇರು ಬಂದದ್ದು ಬೊಕ್ಕ ಎಸ್ ಬೊಕ್ಕ ಕೆಲವು ಪಾತ್ರನ ಕ್ಲಿಯರ್ ತುಲಿ ಪಿರೌಡು ದಾಲ ಬೇಲೆ ಇಜ್ಜನೆ ಮಾನ ಮದಿಗೆ ಇಜ್ಜನ್ನಲ್ ಅಂಚ ಆಟಿ ಎಸ್ ಟಾಟಾ ಟೇಕ್ ಕೇರ್ ಬೈ ಸಿ ಯು ನೆಕ್ಸ್ಟ್ ವ್ಲಾಗ್ ಜೈ.